ಮಾತೆರೆಗಳ ಶುಭ ಸಂಜೆ. ಇನಿ ಇಂಗಲ್ನ ಎಲ್ಲ ಆಗಸ್ಟ್ 23ಕ್ಕೆ ಶುಕ್ರವಾರದಾನಿ ಅನರ್ಕಲಿ ಪಂಪಿನ ಸಿನಿಮಾ ಬಿಡುಗಡೆ ಆದೊಂದು ಐಕ್ಯ ಬೈದಿನ ಇಂಗಲ್ನ ದೃಶ್ಯ ಮಾಧ್ಯಮ ಅಂಚೆನೆ ಪ್ರಚಾರ ಮಾಧ್ಯಮದ ಕಡೆಗೆ ಸುರುಕಾದ ಇಂಗಳು ಎದ್ಕೊಂಡು ನಿಮಗೆ ಸುಲಭ ಸಂದಾವಲ್ಲ. ಲಕುಮಿ ಸಿನಿ ಕ್ರಿಯೇಷನ್ ಅಂಚೆನೆ ಲೋ ಬಜೆಟ್ ಅಂಚೆನೆ ಲಂಚುಲಾಲ್ ರಜನೀಶ್ ಕೋಟ್ಯಾನ್ ಅಂಚನೆ ಯಶೋಧ ಸಂಜೀವ ಕೋಟ್ಯಾನ್ ಇಂಕನ ಈ ಐದು ಜನ ಇಂಗಳು ಸೇರೊಂದು ಈ ಒಂಜಿ ಸಿನಿಮಾನು ಲಕುಮಿ ಸಿನಿ ಕ್ರಿಯೇಷನ್ ಬ್ಯಾನರ್ ಮಲ್ತೊಂದಿಲ್ಲ. ಈ ಒಂಜಿ ಸಿನಿಮಾ ಎಡ್ಡ ರೀತಿಯ ಮೂಡ್ದು ಬೈದನು ನನ್ನ ಎಂಗ್ಲಿಗೆ ಬೋಡ ನಿಕನ ದೃಶ್ಯ ಮಾಧ್ಯಮ ಪ್ರಚಾರ ಮಾಧ್ಯಮ ಮುಖಾಂತರ ಆಯ್ನಾತ್ ಪ್ರಚಾರ ಕೊಡ್ತಾರೆ. ದಯಪಡ ಈಗಲೂ ತುಂಬ ನಾಲ್ಕು ಮಾತ್ರ ಸಿನಿಮಾಗಳು ಎಡ್ಡ ಪ್ರಚಾರ ಕೊಡ್ತಾರೆ. ಪ್ರಚಾರ ಸಿನಿಮಾ ಎಡ್ಡೆತ್ತಿನ ಖಂಡಿತವಾದ ಮೌತ್ ಪಬ್ಲಿಸಿಟಿ ದಿಕ್ಕುಡು ಅಲ್ಲ ಐದು ನಡುಟು ನಿಖಾಲ ಒಂದು ನೆಟ್ಟ ವಿಷಯ ಮಸ್ತ್ ನಿಗುಲು ಎಂಗ್ಲಿಗೆ ಪ್ರಚಾರ ಕೊರಿಯರ್ ಬಂದಾಗ ಹಳ್ಳಿ ಹಳ್ಳಿಗಳ ಪ್ರತಿ ದಿನದ ಆಯ್ತ ಬಗ್ಗೆ ಒಂದು ದಾದಾಂಡಲ ಎಡ್ಡ ಜನಗಳು ಅಭಿಪ್ರಾಯ ಪಂಡಿನ ನಿಗುಲು ಪಂಡರ್ ಬಂದಾಂಡ ದೃಶ್ಯ ಮಾಧ್ಯಮದ ಕುಲಾವಡು ಪ್ರಚಾರ ಮಾಧ್ಯಮದ ಕೊರಿಯರ್ ಬಂದಾಗ ಇತ್ತೇನೆ ಎಂಗ್ಲಿಗೆ ಕೊಡ್ತಾರೆ. ನಿಗಳು ಮಸ್ತ್ ಪ್ರಚಾರ ಕೊಡೋದು ಬೈದಾರೆ. ನಾನಾತ ಎಂಗ್ಲಿಗೆ ಪ್ರಚಾರ ಕೊಡೋದು ದಯಪಂಡ ತುಳು ಸಿನಿಮಾ ಅವರ ಎತ್ತರಕ್ಕೆ ಬರೆಯಲ್ಲಿ ಅಂಚೆ ನಡುಬಂದು ಕೂಡ ಚೌರ್ಯಾಂಡ್ ಇದು ಚೌರ್ಯಾದ ಕೂಡ ಸಿನಿಮಾ ನಡುಮೂಜಿ ಸಿನಿಮಾ ಬೇರೆ ಬೇರೆ ಬರ್ತದೆ. ಐಟ್ಲ ಚುಚ್ಚೂರು ಜನಗಳು ಎಡ್ಡ ಅಭಿಪ್ರಾಯ ಕೊಡ್ತೇವೆ. ಅಂಚನೆ ಈ ಸಿನಿಮಾ ಮುಖಾಂತರ ಕೂಡ ಒಂಜಿ ತುಳು ಸಿನಿಮಾದ ಒಂಜಿ ಪುನರ್ಜನ್ಮ ದಿಕ್ಕುಂಡು ಬಂದ ಇಂಕನ ಒಂಜಿ ಅನಿಸಿಕೆ ಪಂಡ ಇಂಕನ ಡೈರೆಕ್ಟರ್ ಅಶ್ವಿ ಸೋಮೇಶ್ವರ್ ಅಂಚನೆ ಇಂಕನ ನಾಯಕ ನಟ ಶೋಭರಾಜ್ ಪಾವ್ರು ಹೀರೋಯಿನ್ ಮಧುರ ಪಕ್ಕ ಅರವಿಂದ ಬೋಳಾರ್ ಅವಡು ನವೀನ್ ಪಡೀಲ್ ಅವಡು ದೀಪಕ್ ರೈ ಪಾಣಾಜೆ ಅಂಚನೆ ರಾಮಕುಂಜ ಮಕ್ಕಳ ಪೂರ ಎಡ್ಡ ಈ ಸಿನಿಮಾಗಳು ಬೆಂದಿ ಬೆಂತೇವೆ. ಖಂಡಿತವಾದ ನಿಖಿಲೆಗೆ ಈ ನಿಖಿಲೆಗೆ ಬಂದತ್ತೆ ಸಮಾಜ ಈಗ ಈ ಒಂದು ಸಿನಿಮಾ ಎಡ್ಡ ಮೂರ್ದು ಪರ್ಫಾರ್ಮೆನ್ಸ್ ಇಂಕನ ಒಂದು ಅನಿಸಿಕೆ ಇಂಕನ ಸಿನಿಮಾ ನಿಖಲು ಬರ್ಬಿಡತ್ತೆ. ಸಿನಿಮಾ ಎಡ್ಡ ರೀತಿಯ ಮೂರ್ದು ಬೈತಾರೆ ನಿಖುಲ ತೂತಾರೆ ತೂದು ಆಯ್ನಾತ ನನಾತ ಎಂಗ್ಲಿಗೆ ಪ್ರಚಾರ ಮಾಡ್ಬೋದು. ನಿಖೋ ಪ್ರಚಾರ ಮಲ್ತಾರೆ ಬಂದಾಗನೇ ಎಂಗ್ಲಿಗೆ ಒಂದು ಬಲ ಬರ್ತದೆ. ನನ್ನ ಪುರಾ ಸಿನಿಮಾ ಮಲ್ಕೊಂಡು ಬಲ ಬರ್ತದೆ. ಇದರ ಬರ್ತದೆ ಮಾತ ಈಗ ಪತ್ರಕರ್ತ ಮಿತ್ರರಾವುದು ದೃಶ್ಯ ಮಾಧ್ಯಮದ ಮಿತ್ರರಾವುದು ಇನ್ಸ್ಟಾಗ್ರಾಮ್ ಅವರು ಯೂಟ್ಯೂಬ್ ನಾವು ಮಾತನಿಗೂ ಇದು ಪ್ರಚಾರ ಕೊರಿಯದು ಬಂದಾಗ ಖಂಡಿತವಾದ ಈ ಸಿನಿಮಾ ಗೆದ್ದು ಬಂದು ಈಗ ಒಂದು ಅನಿಸಿಕೆ ಈಗ ಒಟ್ಟಿಗೆ ಪುರಾಣ ಈಗ ಪ್ರೊಡ್ಯೂಸರ್ ಮೇನ್ ಪ್ರೊಡ್ಯೂಸರ್ ಏನ ಲಂಚುಲಾಲ್ ಅಂಚೆನೆ ಒಂದು ಆ್ಯಕ್ಟ್ ಮಾಡ್ತಿದೆ ಅದನ್ನ ಪದಿ ಯಶೋಧ ಸಂಜೀವ ಕೋಟೆ ಅಂತ ಬಂದಿದ್ದಾರೆ. ಆದ ಈಗ ಮೇನ್ ಪ್ರೊಡ್ಯೂಸರ್ ಅಂಚೆನೆ ಗಾಂಧಿ ಈಗ ರಜನೀಶ್ ಕೋಟೆ ಅನ್ನೋದು ಯಾರು ಮತ್ತು ಲೋ ಬಜೆಟ್ ಈಗ ಬ್ಯಾಕ್ ಸ್ಟೇಜ್ ಪೂರ ಕೆಲಸ ಮಾಡ್ತಾರೆ ಸೇರೊಂದು ಪೂರ ಒಂದು ಎಡ್ಡೆ ಕಾಲ ಒಂದು ಇನ್ನೇನು ಜೊತೆಲೊಂದೆ ಪಕ್ಕ ಈಗಲೂ ಸಿನಿಮಾ ಆಯ್ಬೇಕನೇ ಐತೆ ಬಗ್ಗೆ ಚಿಂತನೆ ಮಲ್ಪುಗ ಬಂದು ಪಡೋದು ಈ ಒಂದು ಸಿನಿಮಾ ನಿಗೂ ಈ ಒಂದು ಬರದಾಗಿ ಗೊತ್ತಾಗೋಲ್ಲ ಬರ್ತದೆ ಮಾತ ಈಗ ನನೋರ ಈಗಲೂ ಕೇಳೋದಿಲ್ಲ ಈಗಲಿಗೆ ಮೊದಲ ಗಂಟೆ ಒಂದು ಪ್ರಚಾರ ಬರೋದು ಈ ಒಂದು ಸಿನಿಮಾ ಗೆದ್ದೋಡಾದ ಆಯ್ತಾ ಒಂಜಿ ಪಾಲ ನಿಖಲೆಗಳ ಬಂದುಕೊಂಡು ಪಡೋದು ನಾನು ತುಂಬ ಪಾತ್ರನ ಬುಲ್ಲೇನು ಈಗ ನಾಯಕ ನಟ ಶೋಭರಾಜ್ ಪಾತ್ರ ಆ ಲಾಸ್ಟ್ ಪಾತ್ರ ಶೋಭರಾಜ್ ಪಾತ್ರ ಪಾತ್ರ ನಾನು ಸಿನಿಮಾದ ಬಗ್ಗೆ ಆ ಅನಿಸಿಕೆ ನಾನು ತಿರುಪಾಯಿದೆ. ಜೈ ಹಿಂದ್ ಜೈ ಕನ್ನಡ. ನಿಖಿಲ ಪ್ರಶ್ನೆಗೆ ಉತ್ತರ ಕೊಡ್ತೀನಿ ನಂದು ಅದು ಬಗ್ಗೆ ಪ್ರಶ್ನೆಗೆ ಮಾತ್ರ ಒಟ್ಟಿಗೆ ಉತ್ತರ ಬರುತ್ತೆ. ನಿಖಿಲ ಲೋ ಬಜೆಟ್ ಪ್ರೊಡಕ್ಷನ್ ಅಂದ್ರೆ ನಿಖಿಲ ಪ್ರೊಡಕ್ಷನ್ ಹೋಗ್ತಾರೆ ಪ್ರೊಡ್ಯೂಸರ್ಸ್ ಮಾತ್ರ ಗಟ್ಟಿ ಗಟ್ಟಿದ 5 ಜನ ಇಲ್ಲ ನಿಖಿಲ ಕಾಮಿಡಿ ಅಲ್ಪಟ್ಟು ಶುರು ಮಾಡಿದ ಇಡೀ ಸಿನಿಮಾನೇ ಕಾಮಿಡಿ ಈ ಒಂಜಿ ತುಳು ಸಿನಿಮಾ ಪಕ್ಕ ತುಳು ನಮ್ಮ ಮಾಧ್ಯಮ ಮಿತ್ರರಿಗೆ ಒಂದು ಅವಿನಾಭಾವ ಸಂಬಂಧ. ಮಸ್ತ್ ಜನ ಮಾಧ್ಯಮ ಮಿತ್ರರಲ್ಲಿ ಎಷ್ಟು ಮಸ್ತ್ ಜನ ಆಡಿಷನ್ ಆಗ್ತದೆ. ಜೀತೊಂಡೆ ಮಲ್ಲ ಆಕ್ಟರ್ ಅವರು ಶಶಿಯಣ್ಣ ಬೆಳ್ಳೆ ಹೇಗೆ ಮಸ್ತ್ ಜನ ಆಡಿಷನ್ ಸಪೋರ್ಟ್ ಅನಿಲ್ ಸಿನಿಮಾ ಕತ್ತಿದ್ರು
ಎಲ್ಲಿ ಪುನರ್ದಿಂಚ ರಂಗಭೂಮಿ ಕಾರ್ದಿನದಿಂಚ ಕಾಪಿನಾಡು ಸರ್ ಮೇಲೆ ಗೊತ್ತಿನದಿಂಚ ಇದ ಒಟ್ಟಿಗಿರ್ತಾರೆ ಬಹುಶಃ ನಾಯಕ ನಟೆ ಬಂದು ನಾವು ಮುಂಜಿ ಸೌಂಡ್ ಆತೆ ಅಂತ ಕಿರಿಕಿರಿ ಹಾಕೋಣ ಬಹುಶಃ ನಿರ್ಬೇಕು ನಾಯಕ ನಟ ಯಾರು ಲೀಡ್ ಕ್ಯಾರೆಕ್ಟರ್ ಮಲ್ದ ಬಂದು ನೋಡು ಮಧುರ ಅವಳು ಲೀಡ್ ಕ್ಯಾರೆಕ್ಟರ್ ಮಲ್ದ ಸಿನಿಮಾ ಈ ಸಿನಿಮಾದ ವಿಷಯ ಏನ ಬಂದ ತುಳು ಸಿನಿಮಾ ಒಂದು ಪರಿಶುಭ್ರ ತುಳು ಸಿನಿಮಾದ ಒಟ್ಟಿಗೆ ತುಳು ಸಿನಿಮಾ ಇಂಡಸ್ಟ್ರಿನ ತೋರಿಸ್ಬೋದು ನಂಜಿನ ಸಿನಿಮಾ ಬಹುಶಃ ನಿಖಿಲ ಆಲ್ರೆಡಿ ನಿಖಿಲ ಪ್ರೀಮಿಯರ್ ಶೋ ತೂತಿನಗಳು ಟೆಕ್ನಿಕಲ್ ಶೋ ತೂತಿನಗಳಿಗೆ ಅರ್ಥ ದೀಪುನಿಂದ ಈ ಸಿನಿಮಾ ವಿಭಿನ್ನತೆ ಇನ್ಮುಟ್ಟ ಬರೋದನ್ನ ಅಂಚಿನ ದಾಲತ್ ಸಂಗತಿ ಪೊಕ್ಕಡ ಇಜ್ಜಾನೆ ಮತ್ತು ಬಿಲ್ಡಪ್ ಬರಬಲ್ಲಿ ಈ ಸಿನಿಮಾದ ಪಾಸಿಬಿಲಿಟೀಸ್ ಏನ ಬಂಡ ನಿಗಲು ತೂಪುನ 2 ಗಂಟೆ 10 ನಿಮಿಷ 130 ನಿಮಿಷ ಇಂಚಿರುಂಡ ಅವೇನು ನಿಖಲು 2 ದಿನ ಮಾಡ್ತಿದ್ದಾರೆ ಎಂಗೇಜ್ ಆದ್ಯವನು ಮರಪುಜಾರ ಬಂಡ ಚಾ ಗಾಯ ಪೋಯ ಮಾರ ಅಂಚತ್ತು ರಿಯಾಕ್ಷನ್ ಬಂದ ಹೆಂಗಿದ್ದು ಅಂಚಿನ ಬಂದು ಅಂಚ ಒಂದು 2 ದಿನ ನಿಖಲ ನೆನಪಿಡೋರಿಗೂ ನಂಚಿನ ಕೊರೋನಾ ಕಾಸಿಗೆ ಪೈಸೆಗಳ ಬೆಲೆ ದಿಕ್ಕು ನಂಚಿನ ಸಾಧ್ಯ ಕುಡರಬಹುದು ತೂಡಿ ಸಿನಿಮಾನ ಪನ್ಪು ನಂಚಿನ ಸಿನಿಮಾ ಮಾತ ಸಿನಿಮಾದಾಗಲ ಪನ್ವೆ ಇದು ಅಂಡ್ ಎಂಕ್ಲ ಸಿನಿಮಾಡೊಂದು ಆಲ್ರೆಡಿ ಎಂಚಿನ ಸಿನಿಮಾ ಪ್ರೀಮಿಯರ್ ಶೋ ತೂತಿನಕಲು ಟೆಕ್ನಿಕಲ್ ಶೋ ತೂತಿನಕಲ್ನ ಅಭಿಪ್ರಾಯದ ಮಿತ್ತು ಧೈರ್ಯ ಬಂತು ನಂಚಿನ ಪಾತ್ರೆಂದು ಅಪ್ಪುದು ಪ್ರಬುದ್ಧ ನಟರಾಯ ನಂಚಿನ ನವೀನಿ ಪಡೀಲ್ ಅವಡು ಅತ್ತನ ನಮ್ಮ ಅರವಿಂದ್ ಬೋಳಾರ್ ಅವಡು ದೀಪಕ್ ರೈ ಪಾಣಾಜೆ ಪುಷ್ಪರಾಜ್ ಬೋಳಾರ್ ಮುಕ್ಲೇನ ಮಾತ ಈ ಸಿನಿಮಾಡ ಉಲ್ಲೇರ ಬಂತು ಹೇಳಿದಲ್ಲ ಮುಕ್ಲು ಮಾತ ಎಂಚಿನ ಮಸ್ತ್ ಟೈಮ್ ಹೊಡೆದು ಬೊಕ್ಕ ಮುಕ್ಲಿನ ನಿಜವಾದ ನಿಕ್ಲಿಗೆ ತುಯಾರ ತಿಕ್ಕೊಂಡು ಈ ಸಿನಿಮಾ ನವೀನಿ ಪಡೀಲ್ ಅವಡು ಅರವಿಂದ್ ಬೋಳಾರ್ ಅವಡು ನಿಕ್ಲೆ ನಾತ ಎಂಗೇಜ್ ಆದ ದೀಪ ಇರಕ್ಕೆ ಸೊ ಈತ ನೋಡಿ ಸಿನಿಮಾದ ಬಗ್ಗೆ ನಾನು ತುಂಬಾ ಡೈರೆಕ್ಟರ್ ಮಸ್ತ್ ಮಾಡಿದ್ರು ಅವರಿಗೆ ಈ ಕಡೆ ಲಂಚದ ಪಾತ್ರ ಮನ್ಸೂರ್ ಅಡ್ಡ ಪಾತ್ರ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ಪಂಡಿಡು ಈಶ್ವರಣ್ಣ ಅಂಡ ತುಂಬ ಮೂವಿ ಮಂತ್ ದಿನಾರು ಅದಕ್ಕೆ ಎಕ್ಸ್ಪೀರಿಯನ್ಸ್ ಉಂಟು ನಮ್ಮ ಒರಿದಿನ ಪೂರ ಫಸ್ಟ್ ಟೈಮ್ ಫೀಲ್ಡ್ ಒಂಜಿ ಫಿಲ್ಮ್ ಮನ್ಪೇರ ಜೈದಿನ ಅಂಚ ನಿಕುಲ್ ಪೂರ ಒಂಜಿ ಆಯ್ನ ಪ್ರಚಾರ ಕೊಡ್ತು ಇಂಕನ ಸಿನಿಮಾನ ಗೆಂದಾವಡು ಒಂದು ಅಂತ ಏನಂತಾರೆ ಇಂಕನ ಪೂರ ನನ್ನ ಆಶೀರ್ವಾದ ಕೊಡಿಕ್ಲೆ ಥ್ಯಾಂಕ್ ಯು ಈಗ ಎನ್ನ ಉಡಲ್ ಮೇಲೆ ಜಾಸ್ತಿ ಬಾರ್ತಿರ್ ಜೀವ ಬಂದ ಒಂಜಿ ವಾಯ್ಸ್ ಬರ್ತದೆ ದಾದ ಬಂದ ಬಂಡನ್ನ ನಂಗೆ ಎಷ್ಟೇ ಆನೆಸ್ಟ್ ಬೇಲೆ ನಮ್ಮ ತುಳಸಿ ನಮ್ಮ ಮಾತ ಸೇಟ್ ಮಾಡ್ತಿದ್ದ ಅಂಚಾಯಿನ ಅಲ್ಲಿ ಬೆಗರ್ ಜಪ್ಪಾದ ಮಾಡ್ತಿದ್ದ ನಂಗೆ ಕೆಲಸ ಸಿನಿಮಾ ಮೋಕೆಡ್ ಮಾಡ್ತಿದ್ದ ಸಿನಿಮಾನ ಮಾತೆಲ್ಲ ನಿಕ್ಕಲು ಸುರುತ್ತ ಆಡಿಯನ್ಸ್ ನಿಕ್ಕಲು ಮಾತೆಲ್ಲ ತುಳು ಮೂವಿಗೆ ಒಂದು ಇನ್ವಿಟೇಷನ್ಲಾಗ ನಿಕಲು ಲೆತ್ತಾರನ್ನ ಎಲ್ಲ ದಿನ ಇಂಗ್ಲೆಗ್ಲ ನನೊಂದು ಪಿಕ್ಚರ್ ಮಾಡ್ಕೊಳ್ಳೋದಂಜ ಆ ಉಲ್ಲಾಸ ಉಮೇದು ಬರ್ಕೊಂಡು ಅಂಚಾದ ಏತ್ ರೀಚ್ ಮಾಡ್ಪಾರ ಆತು ನಮ್ಮ ರೀಚ್ ಮಾಡ್ಕೊಂಡು ಎಡ್ಡ ಪಿಕ್ಚರ್ ಮಾತೆರೆಗಳ ರೀಚ್ ಆಡ ಒಂದು ಇನ್ನೊಂದು ವಿನಂತಿ ಮ್ಯೂಸಿಕ್ ಡೈರೆಕ್ಟರ್ ರೋಹಿತ್ ಪೂಜಾರಿ ಬೈದಿನಂಚಿನ ಮಾತ ಮಾಧ್ಯಮ ಮಿತ್ರರೆಗ್ಲ ಉಡಲ್ ದೇಶನ ಸೊಲ್ ಮೇಲೆ ಸುರುಕಾದ ಅಂಚಿನ ಯಾರಿತ್ತೆ ಪಂಡೇರ್ ಮೇರ್ ಹೀರೋಯಿನ್ ದಾರೆ ಕಡೆ ಪಂಡೇರ್ ನಮ್ಮ ಹೀರೋ ಅವಾರ್ಡ್ ನಾಯಕ ನಟ ಅವಾರ್ಡ್ ನಾಯಕ ನಟಿಯಾದ ಪನ್ಪುನೇಡ್ಲ ಲೀಡ್ ಫೀಮೇಲ್ ಲೀಡ್ ಮೇಲ್ ಆಕ್ಟರ್ ಅಂದು ಪನೋಗಿ ಲೀಡ್ ಪಂಡ ಯಾನ್ ಲೀಡ್ ಮಂತೊಂದಿಜ್ಜಿ ಬಟ್ ಆರೆ ಲೀಡ್ ಮಂತೊಂದು ಪೋಪೆರ್ ಸಿನಿಮಾಡ್ ನಮ್ಮ ಆಸ್ ಅ ಟೀಮ್ ಅನಾರ್ಕಲಿ ಟೀಮ್ ನಮ್ಮ ದಾದ ಆಶಯ ಪಂಡ ನಿಖಿಲ್ ಮಾತ ಬೈದರ್ ನಿಖಿಲ್ನ ಸೈಡ್ ಹಿಡಿದು ನಮಗ್ ದಾದ ಹೆಲ್ಪ್ ಬೋಡು ಪಂಡ ಪ್ರಚಾರ ಏತ ಪಂಡ ಆತ ಮನ್ಪಲೆ ದಾಯೆ ಪಂಡ ನಮ್ಮ ತುಳು ಸಿನಿಮಾ ಮನ್ಪೊಡಾಂಡ ಪೊಸಬೇರು ವರ ನಮ್ಮ ಸಿನಿಮಾ ಇಂಡಸ್ಟ್ರಿಗೆ ಬರೋಡಾಂಡ ವಾ ನಮನೆ ಪುಡೇರ್ ವಾ ನಮನೆ ಬೇಗರ್ ಸೀಂತದ ಬೇಲೆ ಮನ್ಪೇರು ಬಂದು ಪಂಡ ಒಂದು ಪೊಸಾಟಿ ಒಬ್ವಿಯಸ್ಲಿ ಹರ್ಷಿತ್ ಮಸ್ತ್ ವರ್ಷದ ಬೇಲೆ ಮಂತೊಂದು ಇತ್ತಂದಲ್ಲ ಆಸ್ ಅ ಡೈರೆಕ್ಟರ್ ಫಸ್ಟ್ ಟೈಮ್ ಮೂವಿ ಮಂತೊಂದುಲ್ಲೇರ ಅರ್ನನೇ ಸ್ಟೋರಿ ಪತ್ತೊಂದು ಮೂವಿ ಮಂತೊಂದುಲ್ಲೇರ ಸೊ ಆ ಸ್ಟೋರಿನ ಆರು ಆನ್ ಸ್ಕ್ರೀನ್ ತೋರ್ಸ್ಪಾದೇರ ಮಸ್ತ್ ಆನೆಸ್ಟ್ ಆದ ನಮ್ಮ ಥಿಯೇಟರ್ಗೆ ಬತ್ತಂದ ಎಂಚ ತೂಪ ಮೂವಿನ ಅತನ ನಮ್ಮ ಎಂಚ ರಿಯಾಕ್ಷನ್ಸ್ ಕೊರ್ಪ ಅವೇನು ಪೂರ ಬಾರಿ ಪೊರ್ಲಿಡು ತೋರ್ಸ್ಪಾದೇರ
ಬೊಕೊಂಜಿ ರಿಕ್ವೆಸ್ಟ್ ಬರ್ಪನಂಚಿನ ಮಾತ ಆಡಿಯನ್ಸ್ದ ಸಪೋರ್ಟರ್ಸ್ದ ದಾದಪಂಡ ಥಿಯೇಟರ್ಗೆ ಬನ್ನಗ ನಮ್ಮ ಅಂಚ ಮಂತದ ಇಂಚ ಮಂತದ ಐಕೋಸ್ಕರ ಬತ್ತ ತೂಲೆ ಬಂದು ಪನ್ಪುಜ ನಮೊಂಜಿ ಮಸ್ತ್ ಎಡ್ಡೆ ಪ್ರಯತ್ನ ಕೊರ್ತ ಅವು ಬಾರಿ ಪೊರ್ಲುಡು ಮೋಡುದು ಬೈದುಂಡು ಅಂಚಾದ ನಿಕಲು ವಾ ಎಕ್ಸ್ಪೆಕ್ಟೇಷನ್ಸ್ ದಿ ಬಂದೆ ಥಿಯೇಟರ್ಗೆ ಬಲೆ ಬತ್ ಸಿನಿಮಾ ತೂಯಿ ಬೊಕ್ಕ ನಿಕ್ಲಿಗೆ ದಾದ ಫೀಲ್ ಆಂಡು ಎಂಚ ಆಂಡು ಬಂದು ನಿಖಿಲ್ ಎಂಕ್ಲಿಗೆ ಪನ್ಲೆ ಬಂದಕ್ಕೆ ಏನೊಂದಲ್ಲ ಮಾತ್ರ ಮಾತೆಲ್ಲ ಥಿಯೇಟರ್ಗೆ ಬರ್ತದೆ ಸಿನಿಮಾ ತೂಲೆ ಸಿನಿಮಾನ ಗೆಂದಾದ ಕೊರ್ಲೆ ದೆಪಂಡ ಈ ಸಿನಿಮಾನ ಗೆಂದಾದ ಕೊರಂಡ ನಲ್ಲಾತ ಲೋ ಬಜೆಟ್ ಪ್ರೊಡಕ್ಷನ್ಸ್ ಮಲ್ಲ ಬಜೆಟೆಡ್ ಪೊರ್ಲದ ಸಿನಿಮಾ ಕೊರ್ರೆ ಎಡ್ಡ ಉಂಡು ಐಕೋಸ್ಕರ ಸಪೋರ್ಟ್ ಮಾಡ್ಲಿ. ಥ್ಯಾಂಕ್ ಯು. ಯಾನ್ ಮಧುರ ಆರ್ಜೆ. ಥ್ಯಾಂಕ್ ಯು. ನಮಸ್ತೆ ಮಾತಾಡಿಲ್ಲ ಲೆಂಚುಲ ಹೋದರು ಬೇಸಿಕಲಿ ಒಮ್ಮೆ ಮಲ್ಲುಗೆ ಯಾಪಲ ಏನು ಶುರು ಮಾಡ್ಪುಣ ಮಲಯಾಳದ ಶುರು ಮಾಡ್ಪುಣ ಸೊ ಹರ್ಷಿತ್ ಜಿ ಎಂಕೊಂಜಿ ಎನ್ನ ಮೀಟ್ ಅದೊಂಜಿ ಪಿಕ್ಚರ್ ಆವೊಂದು ಪುನಃ ಬಂದೆ ಒಂಜಿ ಮೂವಿ ಆವೊಂದು ಟೇಕ್ ಓವರ್ ಮನ್ಪುಲೆ ಸೊ ಅನಿ ಯಾಲ ಎಂಕ್ವೈರಿ ಮಂತೆ ಪಿಕ್ಚರ್ ಎಂಚ ಪೋನುದು ಫ್ರಾಂಕ್ಲಿ ಮನ್ಪುಣ ಇಂಗೆ ಪಾತ್ರದ ಅಭ್ಯಾಸ ಇಜ್ಜಿ ಎಕ್ಸ್ಪೆಕ್ಟ್ ಮನ್ ಅದೆಲ್ಲ ಜಾಸ್ತಿ ಅದು ಎಕ್ಸ್ಪೆಕ್ಟ್ ಎಲ್ಲ ಮನ್ಪೋಸಿ ಸೊ ಅಲ್ಪ ಒಂಜಿ ಪಾತ್ರ ಹಿಂಗೆ ದಿಕ್ಕದಿಲ್ಲ ಎಂಚಿನ ಬಂದ ಸ್ವಂತ ಒಂಜಿ ಆಸ್ ಒಂಜಿ ಡೈರೆಕ್ಟರ್ಗೆ ಪಿಕ್ಚರ್ ಬಂಡ ಆ ವ್ಯಕ್ತಿನ ಪಿಕ್ಚರ್ ಬಂಡ ಸ್ವಂತ ಒಂಜಿ ಬಾಲ ಲೆಕ್ಕನೆ ಮಸ್ತ್ ಶೋಕು ಆ ಡೈರೆಕ್ಟರ್ಗೆ ಆ ಮೂವಿ ಬಂಡ ಮಸ್ತ್ ಶೋಕು ಬಂಡ ಆ ಬಾಲ ಲೆಕ್ಕ ತೋಜು ಬಂದು ಸೊ ಆ ಬಾಲೆನು ಒಂಜಿ ದಿನ ನಮಗೆ ತೋಜದೆ ಸೊ ತೋಜನಾಗ ಹಿಂಗೆ ಅಂಟಬೋದು ಇಕ್ಕಲ ಏನು 100% ಪಂಪೆ ಈ ಬಾಲೆನ ನಿಕ್ಲೆ ಮಾತ ಏರು ಬರೀ ಪಿಕ್ಚರ್ ಬತ್ತು ತೂಪೆರ 100% ಆ ಬಾಲೆ ನಿಕ್ಲೆಲ್ಲ 100% ಲೈಕ್ ಆಗ್ಬೋದು ಅಂಚೆ ಒಂಜಿದಿದೆ ಎಲ್ಲ ತುಳು ಮೂವಿ ತೋಂದಿಲ್ಲ ಸೊ ಅಲ್ಪ ಏನು ತೂತಿ ಕಣ್ಣಲ್ಲ ತೂತಿನ ಕೆಲವು ಪಾಯಿಂಟ್ ಡಿಮೋಟಿವ್ ಅನ್ನತ್ತೆ ಪಿಕ್ಚರ್ ಹೆಚ್ಚು ಇತ್ತಂದಿಲ್ಲ ಇದು ಫಾರ್ ಎಕ್ಸಾಂಪಲ್ ನಮ್ಮ ವೆರಿ ಕ್ಲೋಸ್ ಇತ್ತು ಒಂದು ಫ್ರೆಂಡ್ ನಮ್ಮ ಪಿಕ್ಚರ್ಗೆ ಇನ್ವೈಟ್ ಮಾಡ್ಪ ಪಿಕ್ಚರ್ ಉಪ್ಪ ಒಂಜಿ ಪಿದೇ ಬತ್ತಿ ಪಕ್ಕ ಇಂಚಿನ ಒಂದು ಮೀಡಿಯಾಸ್ ಉಪ್ಪುನಲ್ಪ ನಮ್ಮ ಅಲ್ಪ ಒಂಜಿ ಬೈಕ್ಸ್ ದೆಪ್ಪರ್ ಸ್ಟಾರ್ಟ್ ಮಾಡ್ಕೊಳ್ಪ ಸೊ ಮಸ್ತ್ ಪನೊಂದು ಉಪ್ಪೇರು ಬಟ್ ಕೆಲವು ವ್ಯಕ್ತಿನಗಳ ಬೈಕ್ಸ್ ತೂದುಪ್ಪ ಆ ದುಪ್ಪು ಪಿಕ್ಚರ್ ತೂಯರ ಬೋಪನ ಸೊ ಅಲ್ಪ ಆ ಎಕ್ಸ್ಪೆಕ್ಟೇಷನ್ ಅಲ್ಪ ತಿಕ್ಕುಜಿ ಮೇ ಬಿ ತಿಕ್ಕುಜಿ ಬಟ್ ಯಾನ್ ಮೂಲ್ ಪಂಪೆ ಇವನ್ ಒಂಜಿ ವ್ಯಕ್ತಿ ಬತ್ತಿ ಪಿಕ್ಚರ್ ತೋಂಡುಂದಂಡ ಒಂಜಿ ವ್ಯಕ್ತಿನ ಒಂಜಿ ಬೈಕ್ಸ್ ಕರೆಕ್ಟ್ ಆಗಿ ನಿಕ್ಲು ತಿಕ್ಕುನುಂದಂಡ ಅದು ಫ್ರಾಂಕ್ಲಿ ಸೂಪರ್ ಬಾದು ಬಂದು ಪಿಕ್ಚರ್ ಅಂಚ ಬೈಕ್ ಅಂಚ ಒಂಜಿ ಟ್ರಾಕ್ ಹರ್ಷಿದಿ ಕಂತು ಅಲ್ಪ ದೀತೆ ಸೊ 100% ಪಣೋಲಿ ಒಂಜಿ ಪೈಸಾ ವಸೂಲಿ ಮೂವಿ ಬಂತು ತುಳು ಇಂಡಸ್ಟ್ರಿ ಎಂಚ ನಡತೊಂದುಂಡು ಆಯ್ತು ಒಂಜಿ ಟ್ರೆಂಡಿಂಗ್ ಮನ್ಪೆರೆ ಒಂಜಿ ಚೇಂಜ್ ಮೂಡ್ ಮನ್ಪೆರೆ ಹರ್ಷಿತ್ ಟ್ರೈ ಮಂತಂದು 100% ಎನ್ನ ಲೆಕ್ಕಡ 100% ಅಲ್ಪ ವರ್ಕೌಟ್ ಆತಂದು ನಿಖಲು 23 ತಾರೀಕಿಗೆ ಅನಾರ್ಕಲಿ ಜೊತ್ತೊಂದುಂಡು ಸೊ ನಿಖಲ್ ಬರ್ತದ ಇನಿತ್ತುಲೆ ಪೂರಕ್ಕೆ ಒಂಜಿ ಪಾಟುನ ಹರ್ಷಿತ್ನ ಪಾಟ್ ಅಂಜಿ ಆಸ್ ಎ ಡೈರೆಕ್ಟರ್ ಆಯ್ನ ಡೈರೆಕ್ಷನ್ ಆರು ಮಂತೊಂದಿದ್ದಾರೆ ಪ್ರೊಡ್ಯೂಸರ್ಗಳ ಅಕಲ್ನ ಪಾಟ್ ಅಂಜಿನ ಕೇಳಾಗ ದುಡ್ಡು ಬರೋದು ಇನ್ನು ಮೇನ್ ರೀಸನ್ ಮೀಡಿಯಾಸ್ ಉಂಟು ಎಂಗಳ ಪಾಟ್ ಬರ ಕಂಪ್ಲೀಟ್ ಮಂತನ ನಿಖಲ್ನ ಜವಾಬ್ದಾರಿ ಎಂಜ ಬಂಡ ಸೊ ಎಂಗಳ ಪಂಡನ ಆ ಒಂದು ನಿಖಲಿಗೆ ತೆರಿಪದುಪ್ಪು ನಿಖಲ್ನ ಡ್ಯೂಟಿ ನಿಖಲ್ನ ವರ್ಕ್ ಥ್ರೂ ಪಂಡ ನಿಖಲ್ನ ಮೀಡಿಯಾದ ಎಂಚ ಪಬ್ಲಿಸಿಟಿ ಮನ್ಪರು ಆಯ್ತ ಮಿತ್ತ ಡಿಪೆಂಡ್ ಆದಪ್ಪನು ಜನಕ್ಕೆ ಇಂದು ರೀಚ್ ಆಗೋಣ ಸೊ ಮ್ಯಾಕ್ಸಿಮಮ್ ನಿಖಲ್ನ ಸಪೋರ್ಟ್ ಮನ್ಪಲೆ ಬಂದು ಒಂದೊಂದಲ್ಲ ಥ್ಯಾಂಕ್ ಯು ವೆರಿ ಮಚ್ ಸುರ್ಕಾದ ಸಿರ್ದಿಂಚಿ ಮಾತೆರೆಗ್ಲ ಏನು ಉಡಲ್ ದಿಂಜಿಲ ಸೊಲ್ಮೆಲು ನಾನು ಪಾತೆರ್ನ ಜೋಡಿಗೆ ಮೈಕ್ ಹಿಡ್ದೆ ಪಂಡ ಇಡೀ ಸೆಟ್ 18 ಮೈಕ್ ಯೂಸ್ ಮನ್ಪಂದೆ ಆಕ್ಷನ್ ಕಟ್ ಬಂದಿತ್ತೆ ಸೊ ವಿಷಯದ ಬಂಡ ಸೊ ಯಾನ್ ಪಾತೆರ್ನ ಪಾಯಿಂಟ್ಸ್ ಪೂರ ಹಾಕಲು ಪಾತೆರ್ದ ಅಂಡ್ ಯಾನ್ ಪಾತೆರ್ನ ಪಾಯಿಂಟ್ಸ್ ಪೂರ ಹಾಕಲು ಪಿಂದು ಪೂರ ಡೀಟೇಲ್ ಅದು ಬಂದ ಅಂಡ್ ಎಂಕ ತಲ ಮಲ್ಲ ಪಾಯಿಂಟ್ಸ್ ತಲ ಪಂಡ್ರೆ ಇಜ್ಜಿದೆ ಪಂಡ ಯಾನ್ ಆ ಪಾಯಿಂಟ್ ಪಂಡಿರಲ್ ಬ್ಯಾಕಡ್ ಅಂಚ ಮಲ್ದ ಸಿನಿಮಾಗೆ ಇಂಚ ಮಲ್ದ ಅವು ಮಲ್ದ ಒಂದು ಮಲ್ದ ದೇವರ ನಜೆ ಬಂದ್ಬಿಟ್ಟು ಐನ್ ದಾಲ್ ಎಕ್ಸ್ಪೆಕ್ಟೇಷನ್ ಇದು ಬರೋಚಿ ನಿಖಲ್ ಸಿನಿಮಾಗ ಫ್ರೆಶ್ ಆಡಿಯನ್ಸ್ ಅದು ಬ್ಲಾಂಕ್ ಅದು ಎಂಟಿ ಮೈಂಡೆಡ್ ಬಲ್ಲಿ ದಯದು ಇದು ದಯಪಂಡ ಮಾತ ಸಿನಿಮಾ ಕುಡ್ಲಾಡು ಓವಾಂಡ್ ಒಂಜಿ ಸಿನಿಮಾ ತುಳುನಾಡು ಓವಾಂಡ್ ಒಂಜಿ ಸಿನಿಮಾ ಬಲ್ತುನುಂದಾಂಡ ಓಲ್ಲ ಬಲ್ತು ದಯಪಂಡ ಬುದ್ಧಿವಂತರ ಜಿಲ್ಲೆ ಅಂತ ಬಂದ್ಪೇರು ಮಾತ ಪಿಕ್ಚರ್ ನಮ್ಮ ಮಾತೆಲ್ಲ ದೆತ್ತೊಂಜೇರು ಗೊತ್ತುಪ್ಪ ಆಲ್ಮೋಸ್ಟ್ ಮಾತೆರ ಇಲ್ಲ ಸೊ ಮಾತ ಪಿಕ್ಚರ್ ನ ಮೂಲ ದೆತ್ತೊಂಜೇರು ಮೂಲ ಓವಾಂಡ್ ಒಂಜಿ ಪಿಕ್ಚರ್ ನ ದೆತ್ತೊಂಡೇರಂದು ಪಂಡ ಅವು ಗ್ಯಾರಂಟಿ ಪಕ್ಕ ರೀಚ್ ಆಗ್ಬೋದು ಬಂದ ಬ್ಲಾಂಕ್ ಅದು ಮಾತ ಸಿನಿಮಾ ನಿಂಚದು ಉಪ್ಪರ್ ತುಳು ಪಿಕ್ಚರ್ ಅಲ್ಲ ಈ ಪಿಕ್ಚರ್ ಲಕ್ಕನೆ ಬತ್ತು ತುಳಿ ದಯದು ಇದು ದದನ ಒಂಜಿ ಮಲ್ಲ ಅಂಚ ಮಲ್ದೆ ಇಂಚ ಮಲ್ದೆ ಅಂತ ಅನ್ಬೋದು ಅದನ್ನ ಒಂಜಿ ಎಲ್ಲಿಯ ಮಟ್ಟದ ಚೇಂಜಸ್ ಮಲ್ಲೆ ಎಲ್ಲಿಯ ಮಟ್ಟದ ಚೇಂಜಸ್ ಮಾತ ಸೀನಿಯರ್ ಆರ್ಟಿಸ್ಟ್ ನಕ್ಲೇನು ಅದ್ ಬೊಕ್ಕ ಇರೆಗ್ ಏರೇರಿಗೆ ಕ್ಯಾರೆಕ್ಟರ್ ಏರಿಯರ್ ಜಸ್ಟಿಸ್ ಉಂಡು ಊರೇನಕಂತ ಯೂಸ್ ಮಾಡ್ತೊಂದು ಅದನ್ನ ಒಂಜಿ ಪ್ಯಾಕೇಜ್ ಮಾಡ್ಬೇಕು ಎಂಡ್ ಆಫ್ ದ ಡೇ ಐತೆ ಎಂಕಲ್ ಇನ್ನಿಕ್ 5 ಲಕ್ಷ 55 ಲಕ್ಷ ಪಾರ್ದು ಒಂದು ಪಿಕ್ಚರ್ ಮಂತ್ ಒಂದು ಪ್ರಾಡಕ್ಟ್ ರೆಡಿ ಮಂತ್ ಕೊರೊಂದುಲ್ಲ ಪಂಡ ಎಂಕಿಲ್ಲ ಬಂಗದ ಕಾಸು ಆಬ್ವಿಯಸ್ಲಿ ಎಂಕಿಲ್ಲ ಬಂಗದ ಕಾಸು ಅವೇ ഒരു ಆಡಿಯನ್ಸ್ ಮತ್ತು ಪಿಕ್ಚರ್ ತೋಡುಂದು ಪಂಡ 180 ರೂಪಾಯಿ 200 ರೂಪಾಯಿ 150 ರೂಪಾಯಿ ಆಗ ಕೊಡ್ತು ಬತ್ತು ಉಪ್ಪೇರು ದಾಲೆಚ್ಚಿನಾಳ ಈ ನೆಟ್ ಸಿಂಗಲ್ ಸ್ಕ್ರೀನ್ 100 ರೂಪಾಯಿ ಮಿನಿಮಮ್ ಕೊಡ್ತು ಉಪ್ಪೇರು ಆ 100 ರೂಪಾಯಿಗಳೆಲ್ಲ ಬಂಗ ಬೈತಿ ಅವಳ ಏನ ಬಂಗದ ಕಾಸು ಸೊ ಎಂಡ್ ಆಫ್ ದ ಡೇ ಯಾನಿ ಪನ್ಪುನಿ ಈತೆ
ನಿಖಿಲ್ ಕೊರ್ಪುನ ಟಿಕೆಟ್ ದ ಕಾಸಿಗೆ ದೇವೇರ್ನಾಜೆ ಮೋಸ ಮಲ್ಪುಜಿ ಐಕೇನು ವರ್ತುಲ್ಲ ಆಲ್ಮೋಸ್ಟ್ ನಿಖಿಲ ಸಿನಿಮಾ 2 ಗಂಟೆ 10 ನಿಮಿಷದ ಆದುಂಡು ನಿಖಿಲಿಗೆ ಐಟ್ ನಿಖಿಲೆ ದಾರಂದು ಕೊರ್ಪುಜಿ ಸೊ ತುಳುಕು ತುಳು ಭಾಷೆಗೆ ತುಳುತ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಪಾತ್ರ ಆಲ್ಮೋಸ್ಟ್ ಮೀಡಿಯಾದಕ್ಲೆಗ್ ಗೊತ್ತುಂಟು ಬಟ್ ಸ್ಟಿಲ್ ನೆಟ್ಲ ಆ ಕಡೆ ಶೋಭನ್ನ ಪಂಡ್ಲಾಗ ಆರ್ಟಿಸ್ಟ್ ನಕ್ಲು ಉಳ್ಳೇರು ಡೈರೆಕ್ಟರ್ ನಕ್ಲು ಉಳ್ಳೇರು ಅಲ್ಪ ಸುಮಾರು ಭಂಗ ಬೈತಾರೆ ತುಳು ಪಿಕ್ಚರ್ಗೆ ತುಳು ಭಾಷೆಗೆ ಸುಮಾರು ಭಂಗ ಬೈತಾರೆ ಬ್ಯಾಂಗ್ಳೂರಿಗೆ ಸೆನ್ಸರ್ಗೆ ಬತ್ತೊಂಡ್ಕೊಂಡ ಬಾಕಿದ ಪಿಕ್ಚರ್ಗೆ ಐನು ಭಾಷೆ ಐದು ಜನ ಬತ್ತದ ಕುಲ್ಲುನಿ ನಮ್ಮ ಸೆನ್ಸರ್ ಬಂದ್ತಾರೆ ಅಂದ್ರೆ ಏನ ತುಳು ಭಾಷೆ ಏನ ಅಪ್ಪೆ ಭಾಷೆ ತುಳು ಭಾಷೆ 6 ಜನ ಬತ್ತು ಕುಲ್ಲುನಿ ಅದನ್ನ ದಯಪಂಡ ಟ್ರಾನ್ಸ್ಲೇಟ್ ಬಂದ್ತಾರೆ ಅರ್ಥಾಂಡೆ ಅವಳ ಟ್ರಾನ್ಸ್ಲೇಟ್ ಮಂತಿನ ಬರ್ತಿ ಅದು ಬದ ಅರ್ಥ ಯಾರ ಜಗ್ಲಿಗೆ ಹಾ ಐದು ಬುಕ್ಕ ಚೆನ್ನೈ ಅಪ್ಲೋಡ್ ಪೋಡು ಸಿನಿಮಾ ಪೂರ ಮಲ್ದಿನ ಇಂಗ್ಲ ಕರ್ನಾಟಕ ಸಿನಿಮಾ ಇಂಗ್ಲ ಮಲ್ದಿನ ತುಳು ಭಾಷೆ ಪೂರ ಆನ ಇಂಗ್ಲ ಅಪ್ಲೋಡ್ ಪೀರ ಅವಲು ಹೋದ ಅಲ್ಪ ಪೀರ ನಾಲ್ಕು ಕೇಳೋದು ಇದು ತುಳು ಭಾಷೆ ಒರಿಪಾಗ ತುಳು ಪಿಕ್ಚರ್ ಒರಿಪಾಗ ಅಂಚ ಬಂದು ಏನು ತುಳು ಭಾಷೆ ತುಳು ಪಿಕ್ಚರ್ ಒರಿಪಾರ ಮಲಮಲ್ಲ ಪಾತಿರೋದಿಲ್ಲ ಮಾಡುದು ದೇವರನಾಜ್ ಎನ್ನೊಚ್ಚಿ ಎನ್ನೆರ್ದು ಮಲಮಲ್ಲ ಹಿರಿಯ ಕಲಾವಿದರ ನಕಲು ಎನ್ನೆರ್ದು ಪುದರ್ ಬೋಯಿನಂಚಿನ ಕಲಾವಿದರ ನಕಲು ಎನ್ನನೆ ಊರ್ದ ನಂಚಿನ ಅಮೃತ್ ಸೋಮೇಶ್ವರ್ಲ ತುಳು ಭಾಷೆಗೆ ತುಳು ಊರಿಗೆ ಎತ್ತೋ ಪುಡಿಯರ್ದೇರು ಮಲಮಲ್ಲ ಕೈಕುಲು ಮಲಮಲ್ಲ ಇತ್ತೆಗೇನು ನೇನು ಒರಿಯರನ್ನ ಪುದರ್ ಬಂಡ್ರೆಕೊಂಡ ಪ್ರೆಸ್ ಮೀಟ್ ಏನ ಪಿಕ್ಚರ್ ಡ್ಯೂರೇಷನ್ ಬರ್ಕೊಂಡು ಸೊ ಅಂಚ ಅದಕ್ಕನಾಗ ಏನು ಪನ್ಪುಂದು ಈತೆ ಸೊ ಈತ ಮಲಮಲ್ಲ ಅಕ್ಕಲು ಮಲಮಲ್ಲ ಸಿನಿಮಾಗೋಸ್ಕರ ತುಳು ರಂಗಗೋಸ್ಕರ ಏತು ಭಂಗ ಬೈದಾರ ಏತು ಪುಡರ ಅಕ್ಕಲ ಒಟ್ಟಿಗೆ 25 ವರ್ಷದವರು ಎಲ್ಲಿಯ ಡೈರೆಕ್ಟರ್ 25 ವರ್ಷದವರು ಎಲ್ಲಿಯ ಡೈರೆಕ್ಟರ್ ನಂಗೆ ಎಲ್ಲಿಯ ಪ್ರಯತ್ನ ದಯದಿ ಇದು ಮಾತೆಲ್ಲ ಬತ್ತದು ತುಳು ಪಿಕ್ಚರ್ನ ತೂಲೆ ತುಳು ಭಾಷೆದ ತುಳು ಪಿಕ್ಚರ್ನ ತೂದು ಮಾತೆಲ್ಲ ಹೊರ ಬತ್ತೆ ಎಂಚ ಆತನ ಪಿಕ್ಚರ್ ಒಂದು ಪಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲ ರಿವ್ಯೂಗೋಸ್ಕರ ಕಾತೊಂದು ಈಟ್ ನೇಟ ಎನ್ನ ಈತ ಪ್ರಾಜೆಕ್ಟ್ ಬಂದಾಗ ನೆಕ್ಕು ತುಂಬದ 35 ಆಲ್ಬಮ್ ಬಂದಾಗ ಅವಡು ಅಂಡ್ ಮಲೆನಾಡು ಹಿಟ್ ವರ್ಕ್ ಪೋನಾಗ ಎನ್ನ ಮೀಡಿಯಾದ ಸೋಷಿಯಲ್ ಮೀಡಿಯಾ ಇತ್ತು ಆಲ್ರೆಡಿ ಲೈವ್ ಹೋಗುಂಡು ಐದು ಹೋಗ್ತಾರೆ ಎಲ್ಲದ ನ್ಯೂಸ್ ತಂದು ಪೂರ ಪ್ಲಾನ್ ಮಲ್ದಿ ಈತ ಸೊ ಈತ್ ನೇಟ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ ಸೊ ನನ್ನ ತುಂಬಾಗ್ಲೇ ಸಪೋರ್ಟ್ ಮಾಡ್ಕೊಂಡು ಏನಿವೆ ಈ ಮ್ಯಾಟ್ರ್ ಏನು ಇತ ಆಲ್ವೇಸ್ಲಿ ರಡ್ಡು ಮುಚ್ಚ ಅಂತ ಮಣ್ಣು ಬಲಿ ದಾ ಈತ ಪಾತಿರೊಂದಿಲ್ಲ ಎಂಡ್ ಆಫ್ ದ ಡೇ ಇನ್ನಿತ್ತ ದಿನ ಎರೆಗಾಲ ಒಂಜಿ ಪವರ್ ಉಂಡು ಪಂಡ ಮೀಡಿಯಾಗ ಮಾತ್ರ ದಾದಲ ಮನ್ಪೋಲಿ ಮೀಡಿಯಾಗ ಮಸ್ತ್ ಪವರ್ ಉಂಡು ಒಂಜಿ ಮ್ಯಾಟರ್ನ ಭಯಂಕರ ಶೈನ್ ಮಂತದ ಎತ್ತೋ ಮ್ಯಾಟರ್ ಅಂತ ಸಾಲ್ವ್ ಆತಿಲ್ಲುಂಡು ಸೋಷಿಯಲ್ ಮೀಡಿಯಾದ ಅವಾರ್ಡ್ ನಮ್ಮ ಮೀಡಿಯಾದ ಅವಾರ್ಡ್ ಸೊ ದಯದೀದು ಮೀಡಿಯಾದ ಕಳ್ಳ ಈತಕ್ಕೇನೊಂದಿಲ್ಲ ಮಾತೆಲ್ಲ ತುಳು ಭಾಷೆದ ತುಳು ಪಿಕ್ಚರ್ ದಯದೀದು ಗೆಂದಾದ್ ಕೊರ್ಲಿ ಪ್ರತಿಯೊಂದು ಇಲ್ಲಿಲ್ಲ ರೀಚ್ ಮಾತಾದ್ ಕೊರ್ಲಿ ಬಂದು ನಿಮಗೆ ಈ ಮೂಲಕ ತರ ತಗ್ಗೋದಕ್ಕೇನೊಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಅನಾರ್ಕಲಿಯ ಅತ್ ಅನಾರ್ಕಲಿಯ ಅತ್ ಅವನ ಕಲಿ ಭೀಮ ಕಲಿಯೋಗಿ ಸಂಚನೆ ಮಾರನೇ ಮೇಲೆ ನಿಮ್ಗೆ ವೇಷ ಬರೋದಿತ್ತು ಅನಾರ್ಕಲಿ ಇತ್ತೆಲ್ಲ ಉಂಟು ಓಕೆ ಅನಾರ್ಕಲಿ ಮಾಡೋದು ಕಲರ್ಫುಲ್ ಥಿಂಗ್ ಅವು ಹೆಣ್ಣಿನ ಕಲ್ಪನೆಗೆ ನಮ್ಮ ಆಡಿಯನ್ಸ್ ಕಲ್ಪನೆಗಳು ಒಪ್ಪುಡು ಅನಾರ್ಕಲಿ ಬಣ್ಣ ನಿಜವಾದ ನೆತ್ತ ಥೀಮ್ ಪ್ರಕಾರ ಒಂದು ವೇಷ ಈ ಪಿಕ್ಚರ್ದ ಉದಾಹರಣೆ ಸ್ಫೂರ್ತಿ ಅನಾರ್ಕಲಿ ಅಂತ ಪಿಕ್ಚರ್ದ ಉದಾಹರಣೆ ಸ್ಫೂರ್ತಿದಾದ ಬೇತೆ ಬ್ಯಾನರ್ ಫಸ್ಟ್ ಸಿನಿಮಾ 15 ವರ್ಷ ಎಕ್ಸಾಕ್ಟ್ಲಿ ಕಮಿಂಗ್ ಟು ದ ಪಾಯಿಂಟ್ 15 ವರ್ಷ ಒಪ್ಪನಾಗ ಯಾರು ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ಬೆಲೆ ಬಂದಿದ್ದ ಪಮ್ಮಣ್ಣಿ ಗ್ರೇಟ್ ಪಿಕ್ಚರ್ಗೆ ಆ ಟೈಮ್ ಇಸ್ಮಾಯಿಲ್ ಮೂಡು ಶೆಟ್ಟಿ ಅವರನ್ನ ಏನು ಮಲ್ತಿತ್ತೇವೆ ಎಂಟ್ಲಿ ಫಸ್ಟ್ ಚಾನ್ಸ್ ಕೊಡ್ನಾರೆ ಅಪ್ಪ ದಾದ ಇತ್ತಿನ ಬಣ್ಣ ರಿಜಿಸ್ಟರ್ ಕನ್ನಡದ ಮಲ್ತಿತ್ತೇವೆ ಸಾಧು ಕೋಕಿಲನ ಬೆಕ್ಕಿಡ ಟೈಟಲ್ ಇತ್ತಿನ ಹಿಡಿದವರ ಅಪ್ಪ ತಿಕ್ಕಿಜಿ ಬಟ್ ಅವು ಕನ್ನಡ ನಮ್ಮ ಲಕ್ಕುಮಿಡಿ ರಿಜಿಸ್ಟರ್ ಮಾಡ್ಕೊಂಡಾಗ ಆ ಟೈಮ್ ಬಟ್ ನಮಗೆ ತುಳುಟ್ ಅವೈಲೇಬಲ್ ಇತ್ತು ಸೊ ಈತ ವಿಷಯ ಓವರ್ಆಲ್ ಬಜೆಟ್ ಲೋ ಬಜೆಟ್ ಪಿಕ್ಚರ್ ಅದಕ್ಕೆ ಪ್ರಮೋಷನ್ ಪೂರ ಸೇರಿದಾನ ಮಂಜಿ 50 ಕೈತಲ್ ಬರ್ಬೋದು 5 ಜನ 15 ದಿನ ಶೂಟ್ ಮಾಡಲ್ಲ 15 ದಿನ ಶೂಟ್ ಕಲಸಡ್ ಐದು ಬೊಕ್ಕ ನೀರ್ಮಾರ್ಗ ಉಳ್ಳಾಳ ಉಲಿಯ ಐದು ಬೊಕ್ಕ ಕಟ್ಟಿಂಡ್ ಜಾಸ್ತಿ ಪೋರ್ಷನ್ ಶೂಟ್ ಆಗ್ತದೆ ಕುರಾಳೊಂಜಿ 2 ದಿನ ಶೂಟ್ ಆಗ್ತದೆ ಸೊ ಆಲ್ಮೋಸ್ಟ್ ನಮ್ಮ ತುಳುನಾಡಿನ ಪ್ಯಾಕೇಜ್ ತುಳುನಾಡು ಬುರ್ದು ಬಿದೆ ಒತ್ತ ಬಂದ ಕಳಸ ಎಕ್ಸಾಕ್ಟ್ಲಿ ಸಾಂಗ್ ಕೊಂಚ 2 ಸೀನ್ ಲವ್ ತಪ್ಪರ ಅಲ್ಲಿ ಹಾಕಿದೆ ಪಿಲಿಬೈ ಎಕ್ಕಸಕ್ಕ ಪಿಲಿಬೈ ಯಮನಕ್ಕ ಪುರ ಮಾಡ್ತಾರೆ ಅಂಚೆ ಅನಾರ್ಕಲ್ಲ ಇದೆ ಸಕ್ಸಸ್ ನಲ್ಪುನ ತೋಜನ ಸಾವು ನಿಗುಲು ಅವೇ ಬಣ್ಣದ್ದು ನಿಗುಲು ಶುರು ಹೆಂಗಿದೆ ಬಣ್ಣ ಇರೇಗ ಅಂಚ ಕಾಸು ಮಾಡ್ಲಿಕ್ಕೆ ಬಾರಿ ಆಲೋಚನೆ ಮಾಡ್ಬೋದು ಅಂಚ ಎಂಚ ಇರೇಗ ವಾದ ಇದೆ ಮಿತಿ ಸಿನಿಮಾ ಇನ್ನ ಗಾನಡೆ ಅಂಚನ ಸದನ ಸಿನಿಮಾ ಬೈಚಿ ಐಕ್ ವಿಶ್ವಾಸ ಎಂಚ ಕತೆ ಮಾಡ್ತದೆ ಅದೇ ನಮ್ಮದೇ ಒಂದು ಕತೆ ನಮ್ಮ ಹೊಸಿಗೆ ಅಂತ ಆ ಕತೆ ಬಂದಾಗ ಹಿಂಗೆ ಯಾವ್ದು ಲೈಕ್ ಆಗ ಲೈಕ್ ಆದಾಗ ಹಿಂಗೆ ಬುಕ್ಕಾರಿಗೆ ನಮ್ಮದೇ ಇದೆ ಬರೀ ಕಲ್ಪನೆ ಅಂಚ
ಇನ್ನ ಬ್ಯಾನರ್ ಪಂಡ ಅಲ್ಪ ಎಕ್ಸ್ಪೆಕ್ಟೇಷನ್ ನಾನು ಅವೇ ಕಥೆ ಮಿತ್ತೆ ಹೋಗ್ಬಿಟ್ಟು ಕಥೆ ಬಗ್ಗೆ ಇಂಕಾರ ಡೈರೆಕ್ಷನ್ ಬಗ್ಗೆ ನಾನು ಗೊತ್ತಿಲ್ಲ ಬಟ್ ಕಥೆ ಬಂದಾಗ ಇಂತ ಪುನಃ ಬೇರೆ ಅಂತ ಬಂದಾಗ ಪಕ್ಕ ನಮಗೆ ಪ್ರಕಾಶ್ ರಾಮನಾಗ ಇರ್ತದೆ ಅದೇ ನಮ್ಮ ದೋಷಿ ಆ ಬಂದರೆ ಬಂದಿದೆ ಮಲ್ಪರಿ ಈ ಸಿನಿಮಾ ಈಗ ಸತ್ಯ ಸಿನಿಮಾ ನೀವು ಸದ್ಯತೆ ಎಂಕ ಏನಾவது ಬೇಕಾದ್ರೆ ಬರ್ಲಾಕ ಎನ್ನ ಬಾಲೆ ನಾನು ಏನು ಬುಗಾರಡಿ ಅಂಜ ಅಂಜ ನಮ್ದು ದಾನ ಬರಲಾದು ಈಗ ಮೂರು ಸರಿ ಎಂಚದ್ದು ಈ ಬಣ್ಣ ತಿಂಗಳು ಬಣ್ಣ ಬೇರೆ ಬೇರೆ ಸಿನಿಮಾ ಸರಿ ಮಲ್ಪ ಅವೆ ಆ ಸಿನಿಮಾಲ ಡೈರೆಕ್ಟ್ರಿಗೆ ಅದನ್ನ ಕಲ್ಪನೆ ಎప్పుడు ಬಗ್ಗೆ ಇಂಗ್ಲಿಗಳ ಪ್ರೊಡ್ಯೂಸರ್ನಗಳ ಇಂಚ ಕೆಲವು ರೀತಿ ಯಾನು ಬೇತ ಬಿಚ್ಚದು ಎಂಗ್ಲು ಆಯ್ತು ನೀವ್ನತೆ ಬಂದಾಗ ನೆತ್ತಲ ನೀವ್ನತೆ ನಮ್ಮ ಒಂದಂತೆ ಒಂದು ಮಾಡ್ತದೆ ಪಕ್ಕ ಶೋಭರಾಜಿಗಳ ಅಕುಲ ತೂತೇವೆ ತೂದು ಕ್ಲಿಯರ್ ನಾ ಸಿನಿಮಾ ತೂತಾರೆ ಇದು ಅದನ್ನು ಅದು ನೆಟ್ ತೂಲೆ ಇದೆ ನೆಟ್ ಆಯ್ತಾ ಒಂದು ವಿಭಿನ್ನ ರೀತಿಯಲ್ಲಿ ಆ್ಯಕ್ಟ್ ಮಾಡ್ತಿದ್ದಾರೆ ಅದು ಎಡ್ಡೆ ಅನ್ನೋ ಅದು ಇಂಚ ಮುಗಿಬೇಕನ ಅರುಣ್ ರೈ ಪುತ್ತೂರು DOP ವಾತ್ಸಲ್ಯ ಸಾಲಿಯನ್ ಆರ್ಟಿಸ್ಟ್ ಕಮ್ ಪ್ರೊಡಕ್ಷನ್ ಟೀಮ್ ಯಶೋಧ ಸಂಜೀವ ಕೋಟೆ ಅಂತ ಆದೊಂದು ಅವ ಮುಖನ ಅಮ್ಮ ಅಂದರೆ ನಮ್ಮ ಅಂಚನೆ ಅಕ್ಕ ಪುರ ಒಟ್ಟು ಸೇರಿದ ಮಾಡ್ತೀನಿ ಅಂಚಿನ ಒಂದು ಕಿಶೋರಣ್ಣ ಗೊತ್ತರು ಮಾತಿರಲಿಲ್ಲ ಲಂಚುಲಾಲ್ ಶೋಭರಾಜ್ ವಿಜಯ್ ಶೋಭರಾಜ್ ಪಾವೂರು ಮಧುರಾ ಆರ್ಜೆ ರಜನೀಶ್ ಕೋಟ್ಯಾನ್ ಮ್ಯೂಸಿಕ್ ಡೈರೆಕ್ಟರ್ ರೋಹಿತ್ ಪೂಜಾರಿ ಅಂಡ್ ನಮ್ಮ ಟೀಮ್ ಮಾತಾ ಟೀಮ್ ಪೂರ ಬೈದಿದೆ ಟೀಮ್ ವಿಲನ್ ಪ್ರಕಾಶ್ ಅಣ್ಣಿ ಊರು ಆಲ್ಮೋಸ್ಟ್ ಮಾತಾ ಬೈದ ಮೋಹನ್ ಗೋಪಾಳ ನಮ್ಮ ಟೀಮ್ ಪೂರ ಟೀಮ್ ಥ್ಯಾಂಕ್ ಯು ಸೋ ಮಚ್ ನಿಗಲ ಅಮೂಲ್ಯವಾದ ಟೈಮ್ ನಿಂಗೆ ಕೊಡ್ದು ಇಂತಾದ ಕೊಡ್ತು ಪ್ರೆಸ್ ಮೀಟಿಗೆ ಬರ್ತೀನಿ ಚಿಂತಿ ಮಾತಾ ಇನ್ನ ಮೀಡಿಯಾ ಪಾರ್ಟ್ನರ್ಸ್ ಸೋಷಿಯಲ್ ಮೀಡಿಯಾ ಪಾರ್ಟ್ನರ್ಸ್ ಇದು ಬಂದು ಲೈವ್ ತೋರಿಸ್ತೀನಿ ಚಿಂತಿ ಮಾತಾ ಇಂತಿನ ಅನಾರ್ಕಲಿ ಸಿನಿಮಾದ ಪೇಜ್ ಯೂನಿವರ್ಸ್ ಅದು ಪಡ MMJ ಅದು ಪಡ ಕ್ಲಿಕ್ರೋಸ್ ಅದು ಪಡ ಮಾತಾ ನ್ಯೂಸ್ ಆಗಲಿಲ್ಲ ಸೊ ಮಾತಿರಲಿಲ್ಲ ಮಾತೆಲ್ಲ ಸೋಷಿಯಲ್ ಮೀಡಿಯಾ ಅವ್ರ ಅನಾರ್ಕಲಿ ಸಿನಿಮಾಗೆ ಏನು ಮೋಕೆ ದಿದ್ದಾರೆ ಬೈದಾರೆ ಮಾತಿರಲಿಲ್ಲ ಥ್ಯಾಂಕ್ ಯು ಸೋ ಮಚ್